ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ರಕ್ಷಾಬಂಧನದ ದಿನ ಪಂಡ ಬುಧವಾರ ಬಾಲೆ ಪೋಪರತ್ತೆ ಓಕೆ ಅಲ್ಪ ಡ್ರೆಸ್ ಪೂರ ರೆಡಿ ದೀತೆ ಅವೇ ಓಕೆ ಬುಧವಾರ 5 ಗಂಟೆಗೆ ನಾನು ಒಂಜಿ 5 ನಿಮಿಷ ಉಂಡು ಆ 5 ನಿಮಿಷಡೆ ನಿಕಲ್ಡೆ ಒಂಜಿ ಅರ್ಜೆಂಟ್ ಅದು ಪಾತ್ರದ್ದು ಬಿಟ್ಪೆ. ನಾನು ಲಾಸ್ಟ್ ವೀಡಿಯೋಡೆ ನಿಕಲಿಗೆ ಆಲ್ರೆಡಿ ರಕ್ಷಾಬಂಧನ್ಗೆ ವಿಶ್ ಮಲ್ತದಿತ್ತೆ. ವಿಡಿಯೋ ಸ್ಟಾರ್ಟ್ ಆನಾಗನೇ ಹ್ಯಾಪಿ ರಕ್ಷಾಬಂಧನ್ ಗ್ರೀಟಿಂಗ್ ಕಾರ್ಡನ್ನ ಅಟ್ಯಾಚ್ ಮಲ್ತದಿತ್ತೆ. ನಿಕುಲ್ ತೂತರ ತೂತುಚ್ರ ಹಿಂಗೆ ಗೊತ್ತುಜಿ. ಬಟ್ ಎನಿವೇಸ್ ಇನ್ನಿ ರಕ್ಷಾಬಂಧನ ಆಯ್ನ ಕಾರಣ ನಾನು ಡೈರೆಕ್ಟ್ ಅದು ವಿಶ್ ಮಲ್ಪೆ. ಹ್ಯಾಪಿ ರಕ್ಷಾಬಂಧನ್. ನಿಕಲ್ನ ಬ್ರದರ್ಸ್ಗೆ ರಾಖಿ ಕಟ್ಟಿಯಾರ, 8 ಜನಕ್ಕೆ ರಾಖಿ ಕಟ್ಟಿಯಾರು. ಬೊಕ್ಕ ನಿಕಲಿಗೆ ಗಿಫ್ಟ್ ಬತ್ತುನ, ಎಲ್ಲಿಯ ಗಿಫ್ಟ್ ಬತ್ತುನ, ಮಲ್ಲ ಗಿಫ್ಟ್ ಬತ್ತುನ ದಾದ ಇತ್ತುನಲ್ಲ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ತಿಪಲ್ಲೆ. ಈ ತುದ್ದ ಎಕ್ಸ್ಪ್ಲನೇಷನ್ ಇತ್ತುನಲ್ಲ ಬ್ರೀಫ್ ಅದು ನಿಕಲ್ನ ಪೂರ 1 ದಿನದ ಸ್ಟೋರಿ ಪಾಡ್ದಿತ್ತಡಲ್ಲ ಕಮೆಂಟ್ ಸೆಕ್ಷನ್ ನಾನು ಮೋಕೆಡ್ ಓದುವ ಕಮೆಂಟ್ ಓಕೆನಾ. ಪ್ಲೀಸ್ ಕಮೆಂಟ್ ಮಲ್ತಿಪಲ್ಲೆ ಏತು ಪೂರ ಗಿಫ್ಟ್ಸ್ ತಿಕ್ಕು ನಿಕಲಿಗೆ ಏತು ಜನಕ್ಕೆ ಮಾತ್ರ ರಾಖಿ ಕಟ್ಟಿಯಾರು ಪಲ್ಲೆ. ಇನ್ನು ರಕ್ಷಾಬಂಧನ್ಗೆ ದಾದ ಸ್ಪೆಷಲ್ ಅನ್ಪಂಡ ಇತ್ತೇವಂತೆ ಪೊರ್ತುಡೇನ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ಎಂಕುಲು ಶ್ರೇಯಸ್ ಸ್ವೀಟಿಗೆ ಪೋಂದುಲ್ಲ ದಾಯಕ್ ಶ್ರೇಯಸ್ ಸ್ವೀಟಿಗೆ ಪೋಂದುಲ್ಲರು ಅನ್ಕೇಂಡ ಸ್ವೀಟ್ಸ್ ಕನರೆ ಎತ್ತು ಒಂಜಿ ಸ್ವೀಟ್ ತಿನ್ನರೆ ಸ್ಪೆಷಲ್ ಆಯ್ನ ಸ್ವೀಟ್ಗೆ ಅವು ಖಾಲಿ ರಕ್ಷಾಬಂಧನ್ಗೆ ತಿಕ್ಕುನಂಚಿನ ಸ್ವೀಟ್ ರಕ್ಷಾಬಂಧನದಪ್ಪಗ ಮಾತ್ರ ಅವು ಸ್ವೀಟ್ ತಿಕ್ಕುನ್ಗೆ. ಸೊ ಹೆಂಗೆ ಅವು ಟ್ರೈ ಮಲ್ಪರೆ ಉಂಡು ಶ್ರೇಯಸ್ ಸ್ವೀಟಿಗೆ ಪೋದು. ಶ್ರೇಯಸ್ ಸ್ವೀಟಿಗೆ ಮಸ್ತ್ ಸಲ ಪೋತೆಯಾನು ಅಲ್ತ ಆಲ್ಮೋಸ್ಟ್ ಪೂರ ಸ್ವೀಟ್ಸ್ಲ ತಿಂತ ಎಂಕುಲು ಶ್ರೇಯಸ್ ಸ್ವೀಟಿಗೆ ಪೋತಿನ ಕಲೆ ಗೊತ್ತುಪುಣ ಅಲ್ತ ಸ್ವೀಟ್ಸ್ ಎಂಚ ಒಪ್ಪುನೊಂದು ಪೋತರ ನಿಕುಲು ಅವಳ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಓವೋ ಸ್ವೀಟ್ಸ್ ತಿಂತಾರೆ ಪಲ್ಲೆ. ಸೊ ಇನಿ ಅವು ಸ್ವೀಟನ್ನು ಟ್ರೈ ಮಲ್ಪರೆಗೆ ಒಂದು ಪೋಂದಿಲ್ಲ. ರಕ್ಷಾಬಂಧನದ ಸ್ಪೆಷಲ್ ಸ್ವೀಟ್ ಅತ್ತೆ ಎಗೋಸ್ಕರ ಪೋಂದಿಲ್ಲ. ಹೆಂಗೆ ಗೊತ್ತಿತ್ತು ಜಾವೆ ಗೊತ್ತಿತ್ತು ಎಂಕುಲು ವರ್ಷ ಪೋತುವ ಶ್ರೇಯಸ್ ಸ್ವೀಟಿಗೆ ಇಷ್ಟ ಆಂಡ ಅವು ಸ್ವೀಟ್ ತಿನ್ನಿಬೋಕ ವರ್ಷ ಪೋದು ಆ ಸ್ವೀಟನ್ನು ಟ್ರೈ ಮಲ್ತದ್ವ. ಬಟ್ ಇನಿ ಎಂಕ್ ಗೊತ್ತಾಯ್ನಿ ಎಂಚ ಅನ್ಪಂಡ ಯಾನ್ ಇನ್ಸ್ಟಾಗ್ರಾಮಡು ಅವ್ರು ಏನೋ ರೀಲ್ಸ್ ಏಪಲ್ಲ ತೂಪೆ ಟ್ರೈ ತಿಂಡಿ ಅಂದು ಆರ್ದಾದ ಮಲ್ಫೇರ್ ಪಂಡ ಕುಡ್ಲಡು ಓಲ್ ಮಾತ ಕೆಲವೊಂಜಿ ಫುಡ್ ಐಟಮ್ಸ್ ಸ್ವೀಟ್ ಆದುಪ್ಪಡು ಐಸ್ ಕ್ರೀಮ್ ಆದುಪ್ಪಡು ಅಥವಾ ಓವೆ ಮೀಲ್ಸ್ ಆದುಪ್ಪಡು ಪೂರಾ ಫುಡ್ ಐಟಮ್ಸ್ಲ ತಿಂದು ಟ್ರೈ ಮಲ್ತದು ಆರು ನಮಕ್ ರಿವ್ಯೂ ಪನ್ಪೇರು ಎಂಚ ಉಂಡು. ಸೊ ಯಾನ್ ತೂಪೆ ಏತ ಆರ್ನ ರೀಲ್ಸ್ನು ಫುಡ್ದ ಎಂಕ್ ಖುಷಿ ಆನಾಗ ನೆನೆ ಹಸ್ಬೆಂಡ್ ಇಂಚನೆ ಶೇರ್ ಮಲ್ತು ಬಿಟ್ಪೆ ಲೆಟ್ಸ್ ಟ್ರೈ ಅಂದು ಇಡೇ ಪೋದವರು ಟ್ರೈ ಮಲ್ಪುಗ ಅಂದು. ಸೊ ಅಂಚೆನೆ ನಾನು ರೀಸೆಂಟ್ ಅದೊಂಜಿ ಕಡೆ ಪೋದಿತ್ತೈತೆ ಎಂಕುಲ್ ಪೋದಿತ್ತಿನಾಗೆ ನಾನು ವೀಡಿಯೋನ ಶೇರ್ ಮಲ್ತಿದ್ದೆ. ಎಂಕಿದೆ ಆಯ್ತ ಪುದರ್ ಓವ್ ರೆಸ್ಟೋರೆಂಟ್ ಪೋಯ್ನಿ ಅಂದ ಆಯ್ತ ಪುದರ್ ನೆನಪ ಒಂದಿಜಿ ನಾನು ಮೆನ್ಷನ್ ಮನ್ಫೆ ಮುಲ್ತು ಒಂದು ಪ್ಲೆ ಅವಲ ಯಾನು ಆರ್ನ ರೀಲ್ಸ್ ತೂದೆ ಪೋತಿನ ಅಡೇಗ್ಲ ಯಾನು ಪುದರ್ದಾಯ ನೆನಪ ಒಂದಿಜ್ಜಿ ಮಲೇಜ್ ಓಕೆ ಅಂಚ ಪೂರ ಪುದರ್ ಮರಪರಿ ಇಜ್ಜದ ಎಂಕ್ ಅವಳ ಇಷ್ಟ ಆತನ ಅಲ್ತ ಫುಡ್ ಐಟಮ್ ಎಂಕ್ ಇಂಚ ಮರತು ಪುಂಡ ಗೊತ್ತುಜಿ ಸಡನ್ ಅದು ಸ್ಟ್ರೈಕ್ ಆವೊಂದಿಜ್ಜಿ ಅಡೆಲ ಯಾನು ಆರ್ನ ರೀಲ್ಸ್ ತೂದೆ ಪೋತೀನಿ ಇಂಚನೆ ಪಂದಿತ್ತೆ ಅವರ ಪೋಕೆ ಪಂಡಲ ಅಂದು ಫೈನಲಿ ಅಡೆಗೆ ಪೋಯ ಅವು ಟ್ರೈ ಮಲ್ತ ಆರು ಎಂಕಲಿಗೆ ಬೆಸ್ಟ್ ಉಂಡು ಅನ್ ಪಂದಿತ್ತೇರು. ಸೊ ಎಂಕಲ ತಿಂದೆ ಎಂಕಲ ಬೆಸ್ಟ್ ಅನ್ ಫೀಲ್ ಆಂಡು ಸೊ ಯಾನ್ ನಿಕಲ್ ನೋಟು ಶೇರ್ ಮಲ್ತಿದ್ದೆ. ಸೊ ಇತ್ತೆ ಈ ಸ್ವೀಟೆಲ್ಲ ಆರ್ನ ಮುಖಾಂತರನೇ ಆರ್ನ ರೀಲ್ಸ್ ತೂದೆ ಗೊತ್ತಾಯ್ನಿ. ಸೊ ಅಂಚಾದೆ ಎಂಕಿನಿ ಪೋದು ಅವು ಸ್ವೀಟನ್ನು ಟ್ರೈ ಮಲ್ಪರೆ ಉಂಡು ತಿನಿ ಬೊಕ್ಕ ಅವು ಸ್ವೀಟ್ ತೊಚ್ಪಾವೆ ಅನ್ನಿಕಲೆಗೆ ತಿನಿ ಬೊಕ್ಕ ಯಾನ್ಲ ಪನ್ಪೆ ಎಂಚ ಉಂಡಂದು ಐ ಆಮ್ ಈಗಲಿ ವೇಟಿಂಗ್ ಅವು ಸ್ವೀಟನ್ನು ತಿನ್ನರೆ ಎಂಕು ತೂನಾಗ ಮಸ್ತ್ ಖುಷಿ ಆಂಡು. ಓಕೆ ರಕ್ಷಾಬಂಧನ್ ಮಾತ್ರ ತಿಕ್ಕುನು ಏ ಪಾಂಡಲ ಪೋಕ ಅಂದ ಎಣ್ಣೆ ಏನು ಬೊಕ್ಕ ಓಡೆ ಪೋಪು ನೇ ಪಾಂಡಲ ಅವು ಇತ್ತೆ ಮಾತ್ರ ತಿಕ್ಕುನತ್ತೆ. ಸೊ ಅಂಚ ನನ್ನ ನೆಕ್ಸ್ಟ್ ಇಯರ್ ಮುಟ ಕಾಪರೆ ಆಪುಜಿ ಮಂಡೇಡು ಪೂಜೆ ಮಂಡೇಡ್ದು ಪೋದು ಪುಡು ಸೊ ಬೇಗ ಪೋದು ಟ್ರೈ ಮಲ್ಪುಗ ಅಂತ ಅರ್ಬತ್ತಿ ಬೊಕ್ಕ ಎಂಕಲೆಗೆ ಪೋರೆ ಉಂಡು. ಸೊ ಓ ಸ್ವೀಟ್ ಅಂದು ತೂಂದು ಪ್ಲೇ ವೇಟ್ ಓಕೆ. ಓ ಫೈನಲಿ ಎಂಕುಲ್ ಮಾತ ಇಲ್ಲದಕ್ಕುಲು ಬೈದ ಒಂಜಿ 2 ಗಂಟೆ ಅಥವಾ 2 ಗಂಟೆ ಕರೀದಿನ ಅಂದು ಆ ಟೈಮಗೆ ಎಂಕುಲ್ ಇಲ್ಲದಕ್ಕುಲು ಮಾತ ಶ್ರೇಯಸ್ ಸ್ವೀಟ್ಸಿಗೆ ಬೈದ ಆ್ಯಂಡ್ ಈ ಸ್ವೀಟ್ ತಿನ್ನರಿಗೋಸ್ಕರ ಅಂದು ಬೈದಿನಿ. ನೇತ ಪುದರು ಮಲಾಯ್ ಗೇವರ್ ಅಂದು ಯಾನ್ ಈ ಸ್ವೀಟ್ ತಿಂಡೆ ಇಲ್ಲದಕ್ಕುಲು ಮಾತ ಬೇತೆ ಸ್ವೀಟ್ಸ್ ತಿಂಡೇರು. ಈ ಸ್ವೀಟ್ ಎಂಚ ಇತ್ತುಂಡು ಎಡ್ಡೆ ಇತ್ತುಂಡ ಈ ಜಾವೆನ್ ಪೂರ ಪನ್ಪೆ ಆ್ಯಂಡ್ ದೇರ್ ಇಸ್ ಅ ಸ್ಟೋರಿ ಆಲ್ಸೋ ನಿಕುಲ್ ವಿಡಿಯೋ ತೂವೊಂದು ಪುಲೆ ದಾದ ಅನ್ಗೊತ್ತಾಪುನು. ಆ್ಯಂಡ್ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಎಂಕುಲು ಗುರುವಾರ ಮಧ್ಯಾಹ್ನಗ ಚಿತ್ರಾನ್ನ ಮಲ್ಪುಗ ಅಂದು ಡಿಸೈಡ್ ಮಲ್ತ. ಸೊ ಅದು ಚಿತ್ರಾನ್ನಕ್ಕೆ ದಾದ ಮಾತ ಬೋಡು ಅವೇನು ಪೂರ ರೆಡಿ ಮಲ್ತದ್ದು ದೀತೆ ಮಮ್ಮಿ ಮಲ್ಪೇರು ಚಿತ್ರಾನ್ನನು ನಿಕಲೆ ಗೊತ್ತು ನಾರು ಮಲ್ಪುನ ಚಿತ್ರಾನ್ನ ಮಸ್ತ್ ಟೇಸ್ಟಿ ಆಪುನು. ಸೊ ಆಯ್ಗೋಸ್ಕರ ಪೂರ ರೆಡಿ ಮಲ್ತದೀತೆ ಮೇನ್ ಅದು ನುಪ್ಪು ಮಲ್ಪೋಡು ಫಸ್ಟ್. ಸೊ ಅರಿ ಪೂರ ದೆಕ್ಕದು ಬೇಗ ಇತ್ತೆ ದೀಪೆ ನುಪ್ಪು ರೆಡಿ ಆಪುನು ಅಂಚೆನೆ ಮೀನು ಇತ್ತನು ಮೀನನ್ನು ಮಮ್ಮಿನೇ ದೆಕ್ಕದು ಕ್ಲೀನ್ ಮಲ್ತದಿಯರು ನೆಕ್ ಮಸಾಲ ಪತ್ತಾವನ ಬೇಲೆ ಇತ್ತೆ ಎನ್ನ ಐ ಡೂ ಇಟ್ ನಾವು ರೂಮಿಗೆ ಬೈದೆ ಯಾನಿತ್ತೆ ಬೇಲೆ ಮಲ್ಪರಿಗೆ ಒಂದು ವಿಷಯದಾದ ಪಂಡ ಆ್ಯನಿಕಲಿಗೆ ಸ್ವೀಟ್ದ ಸ್ಟೋರಿ ಪನ್ಪೆ ಬಂದಿತ್ತೈತೆ ಸ್ವೀಟ್ದ ಕತೆದಾದ ಪಂಡ ಎಂಕುಲ್ ಪೋನಾಗ ಅಲ್ಪ ಅವು ಸ್ವೀಟ್ ಮೂಜಿ ಬೇತೆ ಸೈಜಸ್ ಇತ್ತಡು ಒಂಜಿ ಮಲ್ಲ ಬೊಕೊಂಜಿ ರಡು ಅಂತ ಎಲ್ಯ ಮಲ್ಲದಕ್ಕೆ 260 ರೂಪೀಸ್ ಬೊಕೊಂಜಿ 75 ರೂಪೀಸ್ ಬೊಕೊಂಜಿ 95 ರೂಪೀಸ್ದ
ಯಾನ್ ಒಂದೇ ಕೇನಾಗ 260 ಪಂಡೇರ ಒಂತೆ ಎಂಕ್ ಮಲ್ಲ ತೋಜುಂಡು ಐಕೆ ಯಾನ್ ಪಂಡೆ ಇಂಕೆ ಎಲ್ಲಿಯ ಕೊರ್ಲೆ ಎಂದು ಖಾಲಿ 75 ರೂಪೀಸ್ದ ದೆತ್ತೊಂಡೆ 75 ರೂಪೀಸ್ದಲ್ಲ 260 ರೂಪೀಸ್ದಲ್ಲ ಇಂಚನೆ ತೂನಗ ಐತ ಟೆಕ್ಸ್ಚರ್ ಬೇತೆ ಬೇತೆ ಲೆಕ್ಕ ತೋಜೊಂದಿತ್ತಂಡು 260 ರೂಪೀಸ್ದ ಫಿನಿಶಿಂಗ್ ಒಂಚೂರು ಸಾಫ್ಟ್ ಆದಿತ್ತಂಡು ಬೊಕ್ಕ 75 ರೂಪೀಸ್ದ ದಾದನ ಡಿಫ್ರೆನ್ಸ್ ಉಪ್ಪೋಡು ಅವ್ರು ಅಡ್ಡೆಕ್ಲೆ ಹೆಂಗೆ ಗೊತ್ತಾಯ್ಜಿ ಆಯ್ಡ ರಡ್ ಸಲ ಕೇಂಡೆ ಅವ್ವೇತೆ ಅಂದ ಆಯ್ತು ದಾದನ ಮಣ ಮಸ್ತ್ ಜನ ಐತೆ ಶ್ರೇಯ ಸ್ವೀಟಡ್ ಕೋಡೆ ಅವು ಹೆಂಗೆ ಕರ್ತಾಯ್ಜಿ ಬೊಕ್ಕ ರಡ್ಡು ಸಲ ಕೇಂಡೆ ಪಿರ ಮೂಜಿನೇ ಸಲ ಕೇಂಡೆ ಕೆಬಿಕೇನುಜಿ ತೋಜೋಡು ಮೊದಲಿಗೆ ಎನ್ನುವೆ ಅಂದು ಹೆಂಗೆ ಅವು ಅರ್ಥಾಯ್ಜಿ ಅಂದ್ ಫಾಸ್ಟ್ ಅಕ್ಕಲಿಗೆ ಮಸ್ತ್ ಜನ ಕಸ್ಟಮರ್ಸ್ ಉಪ್ಪೇರು ಪಾತೇರ್ನ ಅದು ಪೇಷನ್ಸ್ ಡೆಫಿನೆಟ್ಲಿ ಉಪ್ಪುಜಿ ಅಕ್ಕಲಿಗೆ ಓಕೆ ಅಂತ ಎತ್ತೊಂಡೆ ಬಟ್ ಟೆಕ್ಸ್ಚರ್ಡ್ ದಾದ ಡಿಫ್ರೆನ್ಸ್ ಪಂಡ 260 ರೂಪೀಸ್ದು ಒಂತೆ ಸಾಫ್ಟ್ ಫಿನಿಶಿಂಗ್ ಇತ್ತಂಡು 75ದಲ್ಲ 95ದಲ್ಲ ಒಂಜೇ ಲೆಕ್ಕ ಇತ್ತಂಡು ತೂವರೆಗೆ ಒಂಜಿ ಥರ ಈ ಮೈಸೂರು ಪಾಕ್ದ ಲೆಕ್ಕ ಒಂಜಿ ಥರ ಫಿನಿಶಿಂಗ್ ಒಂಜಿ ತುಪ್ಪ ಮೈಸೂರು ಪಾಕತ್ತು ನಾನೊಂಜಿ ನಾರ್ಮಲ್ ಮೈಸೂರು ಪಾಕ್ ಬರ್ಪುಂಡತೆ ಅಂಚನೆ ಒಂಚೂರು ಅಂಚ ಫಿನಿಶಿಂಗ್ ಯಾನ್ ತಿಂಡೆ 75 ರೂಪೀಸ್ 260ದ ದಾಯದೆ ತೊಂದು ಚಿಪ್ಪಣ್ಣ ಮಲ್ಲ ಉಂಡು ಎಂಕ್ ಸ್ವೀಟ್ಸ್ ತಿನ್ಪೆಯಾನು ಬಟ್ ಒಂಜಿ ರಡ್ಡು ಬೈಟ್ ತಿನ್ನಿ ತಕ್ಷಣ ಎಂಕ್ ದಾದ ಫೀಲ್ ಆಪುಂಡು ಹೆವಿ ಫೀಲ್ ಆಪುಂಡು ಮೋನೆಗೆ ಹಾಕರೆ ಸ್ಟಾರ್ಟ್ ಮಲ್ಪುಂಡು ಸ್ವೀಟ್ ಮಸ್ತ್ ಸ್ವೀಟ್ ತಿನ್ಪುಜಿ ಚೂರು ಮಸ್ತ್ ಕಡಿಮೆ ತಿನ್ಪುನಿ ನಾನು ಒಂಜಿ ರಡ್ಡು ಮೂಜಿ ಬೈಟ್ ತಿಂಡ ಎಂಕ್ ಯಾವ ಒಂದು ಆಪುಂಡು ಸ್ವೀಟ್ ಅಬ್ಬಾ ಯಾವ ನನ ಬೊರ್ಚಿ ಮೋನೆಗೆ ಹಾಕೊಂದುಂಡು ಅಬ್ಬಾ ಅಂತ ಆಪುಂಡು ಸೊ ಯಾಂದಾದ ಮಲ್ತೆ ಅಕ್ಕುಲು ಮಾತ್ರ ಇಲ್ಲದ ಅಕ್ಕುಲು ಪೋದಿತ್ತ ಅಕ್ಕಲಿಗೆ ಬೋಡಿ ತಿನ್ನೋ ಸ್ವೀಟ್ಸ್ ದೆತ್ತೊಂದು ತಿಂಡೇರು ಪಿರ ಎನ್ನಲ ಶೇರ್ ಮನ್ಪುಲೆ ಬಂಡ ಇಂಕ ನೆರ್ಪೇರು ಪಂಡಿದೆ ಯಾನಿ ಎಲ್ಲಿಯದೆತ್ತೊನ್ನಿ ಅತ್ತೆ ಅವೇ ಜಾಸ್ತಿ ಆಂಡ್ 75 ರೂಪೀಸ್ದನೇ ಜಾಸ್ತಿ ಆಂಡ್ ತಿನ್ನಕ್ಕೆ ಎಂಚಾಯ್ತಂದು ಪಂಡ ಫುಲ್ ವೆರಿ ಕ್ರಿಸ್ಪಿ ಆದಿತ್ತಂಡು ಅಗ್ಗಿನಾಗ ಮಸ್ತ್ ಕ್ರಿಸ್ಪಿ ಬೊಕ್ಕ ಒಂತೆ ಹಾಡು ಮಸ್ತ್ ಹಾಡತ್ತು ಮಸ್ತ್ ಕ್ರಿಸ್ಪಿ ಒಂತೆ ಹಾಡು ಉಲಾಯ್ದ ಮೇ ಅವು ಅಗ್ಗಿನಾಗ ನಮಗೆ ಫುಲ್ ಶುಗರ್ ಸಿರಪ್ ತಿಕ್ಕೊಂಡು ಉಲಾಯ್ಡ್ ಫುಲ್ ಶುಗರ್ ಸಿರಪ್ ಪಾಡ್ದುಪ್ಪೇರು ಅವು ಶುಗರ್ ಸಿರಪ್ನ ಅವು ಲೇಯರ್ ಹೋಲ್ಡ್ ಮಲ್ತದುಪ್ಪುನ ಅಂದು ನೀರೇ ತಿಕ್ಕೊಂಡು ಇಂಚ ಅಗ್ಗಿನಾಗ ಅವು ಆತದಲ್ಲ ಅಬ್ಸಾರ್ಬ್ ಮಲ್ತದುಪ್ಪುಜಿ ಅಗ್ಗಿನಾಗ ಶುಗರ್ ಸಿರಪ್ ತಿಕ್ಕೊಂಡು ನಮಗೆ ಮಸ್ತ್ ಸ್ವೀಟ್ ಅವು ಒಂಚೂರು ಹೆವಿ ಆಪುಂಡು ಅವು 75 ರೂಪೀಸ್ ಆತೆಲಿಯೇ ರಡ್ಡು ಜನ ತಿನ್ನೋಲಿ ಎನ್ನ ಲೆಕ್ಕ ಸ್ವೀಟ್ ಕಡಿಮೆ ತಿನ್ಪುನ ಕಲೆಗೆ ಬಟ್ ಎಂಕ್ ಟೆಕ್ಸ್ಚರ್ ವೈಸ್ ಡಿಫ್ರೆಂಟ್ ಅಂತ ತೋಜುಂಡು ಇತ್ತೆ ಈ ಸ್ವೀಟನ್ನು ಪಿರೋರ ಪೋದು ತಿನ್ಪರ ಇರು ಅಂದ್ಕೆಂಡ ಐ ಥಿಂಕ್ ನೋ ಬಟ್ ಆಂಡಲ ಎಂಕ್ 260 ರೂಪೀಸ್ದಾನೆ ಎಂಕ್ ಟೇಸ್ಟ್ ಮಲ್ಪರೆ ಉಂಡು ಲೇಪಂಡ ಟೆಕ್ಸ್ಚರ್ ಡಿಫ್ರೆಂಟ್ ಇತ್ತಿನ ಕಾರಣ ಬಟ್ ಎನ್ನೊಟ್ಟು ಇರಾಂಡಲ ಒರಿ ಶೇರ್ ಮಸ್ತ್ ಸ್ವೀಟ್ ತಿನ್ಪುನಕುಲ್ ಬೋಡು ಯಾನೊಂಜಿ ರಡ್ಡು ಬೈಟ್ ತಿಂದು ಬೊಕ್ಕ ಬುಡ್ದು ಉಡುಪೆ ಆಯ್ಕೋಸ್ಕರ ಅಂಚ ಇರಾಂಡಲ ಶೇರ್ ಮನ್ಪುನಕುಲ್ ಇರಲ ಇತ್ತುಂಡ ಲೆತ್ತೊಂದು ಪೋಲಿ ಎಂಕ್ ತೋಜುಂಡು ಅವು ಜಾಸ್ತಿ ವಿನಿ ಯಾವು ರಡ್ಡು ಜನಕ್ಲ ಒಂಜಿ ಮೂಜಿ ಜನ ರಡ್ಡು ಮೂಜಿ ಜನ ಮಸ್ತ್ ಮಲ್ಲ ಇಜ್ಜಿ ತೂವರೆ ಎಲ್ಲಿಯನೆ ಬಟ್ ಹೆವಿ ಆಪುನತ್ತೆ ಸ್ವೀಟ್ಸ್ ಮಸ್ತ್ ತಿನ್ನರೆ ಆಪುಜಿ ಮಸ್ತ್ ಕ್ರೇಜ್ ತಿನ್ನಕುಲ್ ತಿನ್ವೇರು ಅಂಚೆ ಶೇರ್ ಮಲ್ಪರೆ ಇತ್ತೆರಡ ಯಾನು ಪಂಡ ಇಂಚ ಎಂಕ್ ಫುಲ್ ತಿನ್ನರೆ ಆಪು ಜೊತೆ ಅದಕ್ಕೋಸ್ಕರ ಅಕುಲ್ ತಿನ್ಪೇರು ಪಂಡ ಎಲ್ಲ ಬರ್ಪೇರು ಪಂಡ ಲೆತ್ತ ಪೋಲಿ ಯಾನು ದೆತ್ತೊಂದು ಬೊಕ್ಕ ಎಂಕ್ ರಡ್ಡು ಬೈಟ್ ತಿಂದು ಜಾಸ್ತಿ ಹಣ ಯಾನು ಏರಿಕ್ ಕೊರ್ಪುನು ತಾನೀಶು ಏರ ತಿನ್ಪುಜೇರು ಅಕಲೆಗೆ ಬೋಡಿ ತಿನ್ನೋ ಸ್ವೀಟ್ಸ್ ತಿನ್ಪೇರು ಏನ ಟ್ರಯಲ್ಗೋಸ್ಕರ ಅಕಲೆಗೆ ಕೊರ್ದು ಫೋರ್ಸ್ ಮಲ್ಪರೆ ಆಪುಜಿ ತಿನ್ಲೆ ಏನು ರಡ್ಡು ತಿಂಡು ಎಂಕೆ ಯಾವ ಒಂದು ಪನರೆ ಆಪುಜಿ ಸೊ ಅಂಚೆ ಎಲ್ಲಿಯದೆತ್ತು ಅಂತ ತಿನ್ನಿ ಬಟ್ ಟೆಕ್ಸ್ಚರ್ದ ಎಂಚ ಹೆಂಗೆ ಗೊತ್ತುಜಿ ಸೊ ಒಂದು ಸ್ವೀಟದ ಕತೆ ಕೋಡೆದ ಶ್ರೇಯ ಸ್ವೀಟದ ಒಂಚೂರು ಮಲ್ಲ ಇತ್ತು ಎನ್ನ ವಿಡಿಯೋ ಒಂಚೂರು ಮಸ್ತ್ ಚೂರೆ ರಡ್ಡೆ ಕ್ಲಿಪ್ಪಿಂಗ್ ಇದ್ದೀನಿ ಆ ರಡ್ಡೆ ಕ್ಲಿಪ್ಪಿಂಗ್ ಕೂಡ ನಿಕಲಿಗೆ ಇತ್ತು ಮತ್ತು ಎಕ್ಸ್ಪ್ಲನೇಷನ್ ಕೊರರೆ ಆಪುಜೇನೆ ನಾನು ನೆಕ್ಸ್ಟ್ ಡೇ ಮುಟ್ಟ ಕಾತಿದ್ದು ಇತ್ತೆ ಆ ಸ್ವೀಟದ ಎಕ್ಸ್ಪ್ಲನೇಷನ್ ಕೊರ್ನಿ ಸೊ ಕೋಡೆ ಮಸ್ತ್ ಜನ ಇತ್ತೇರು ಶ್ರೇಯ ಸ್ವೀಟಡ್ ಅವೇ ಯಾನೊಂಜಿ ನೋಟಿಸ್ ಮಲ್ತಿಂದ ಆದ ಪಂಡ ಶ್ರೇಯ ಸ್ವೀಟಡ್ ಕಸ್ಟಮರ್ಸ್ ಬರ್ಪೇರು ತಿನ್ಪೇರು ಬೋಡಿ ತಿನ್ನೋ ಸ್ವೀಟ್ಸ್ ಪೂರ ದೆತ್ತೊಂದು ಬಟ್ ಆ್ಯಕ್ಚುಲಿ ಅಕ್ಕಳು ಕರೆಕ್ಟ್ ಲೆಕ್ಕದ ಓಡೊಂದು ಹಾಕೊಂಡು ಯಾನು ಎರ ಬತ್ತು ರಡ್ಡು ಜನ ತಿಂದು ಸೀದ ಪೋಯ್ ನಿಂತು ಎಂಕುಲು ಐಗೋಸ್ಕರ ಅಕ್ಕಳು ಲೆಕ್ಕನೇ ದಿಪ್ಪುಜೆ ಕಸ್ಟಮರ್ಡನೇ ಕೇನ್ ಮೇರೆ ದಾದ ತಿಂಡರ ಅಂದು ಸರಿ ಪನ್ಪೇರ ಇಜ್ಜೆರ ಹೆಂಗೆ ಗೊತ್ತುಚಿ ಹಂಗಿರಡ್ಡು ಚಂಡಿ ಉಂಡು ನುಂಗುದಿನೇ ಇಚ್ಚಿ ಅಂಚ ಕತೆ ಒಂಜಿ ಅಬ್ಸರ್ವ್ ಮಲ್ತೀನಿ ಕಸ್ಟಮರ್ಸ್ದು ದಾದ ಮಾತ ತಿಂಡೇರಂದ ಅಕ್ಕಳು ನಿಜವಾದ ಸರಿ ಲೆಕ್ಕದಿ ಓಡೆನ ಪ್ರಕಾರ ಇದನ್ನ ಲಾಸ್ ಆಪುನತೆ ಅಕ್ಕಲಿಗೆ ನಾವು ಜಸ್ಟ್ ಕನ್ಸರ್ನ್ ಆತ ಇನ್ನೊಂಚು ಏರಿಲ್ಲ ಪಾಪ ಬಂಗಡ್ ಬಿಸ್ನೆಸ್ ಮಾತೊಂದು ಪೇರ ಅಕ್ಕಲಿಗೆ ಇಂಚ ಪೂರ ಚೀಟಿಂಗ್ ಮನ್ಪರೆ ಬಲ್ಲಿ ಅಕ್ಕಲಿಗೆ ಲಾಸ್ ಆರೆ ಬಲ್ಲಿ ಅತ್ತೆ ಅದಕ್ಕೋಸ್ಕರ ಪಣ್ಣಿನಾತೆ ಆತೆ ನಾ ಟೆನ್ಷನ್ ಬೇತದಾಲ ಇಜ್ಜಿ ಸೊ ಇತ್ತೆ ಕುಂಟು ಮಚ್ಚೋಂದುಲ್ಲೆ ನೈಟ್ ರಡ್ಡು ಚಂಡಿ ಕುಂಟು ತಿಕ್ಕುನ್ಗ ಆತು ದೊಮ್ಮುಂಡು ಸ್ಟ್ರಾಂಗ್ ಆಂಡಲ ಕೆಲವರ ನುಂಗುಚಿ ದಾದ ಮಲ್ಪುನು ಓಕೆ ಒಂದು ಆದಿತ್ಯನ ಸ್ಟೋರಿ ಅಂಚನೆ ಈ ವ್ಲಾಗನ್ನ ಇಡೆಗೆ ಎಂಡ್ ಮಲ್ಪೆ ನಾನು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ಥಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋ ಇಷ್ಟಾನ ಪ್ಲೀಸ್ ಲೈಕ್ ಮನ್ಪಲೆ ಪ್ಲೀಸ್ ಏರ್ ಮಾತ ವೀಡಿಯೋಸ್ ತೂಪರು ನಿಕಲಿಗೆ ಈತ್ತು ಒಂಚೂರು ಆಂಡಲ ಇಷ್ಟ ಆದಿತ್ತನ ಒಂಜಿ ಶೇರ್ ಮಲ್ಪಲೆ ನಿಕಲ ಫ್ಯಾಮಿಲಿ ಅಥವಾ ಫ್ರೆಂಡ್ಸ್ಗೆ ಇರಕಂಡಲ್ಲ ಒಂಜಿ ಶೇರ್ ಆಂಡಲ ಮಲ್ತಿಂಡಲ್ಲ ಎಂಗೆ ಹೆಲ್ಪ್ ಆಪುಂಡು ಯಾನು ಮಾತಿರಗ್ಲಪ್ಪುದು ರೀಚ್ ಆಪೆ
ಸೊ ದಟ್ಸ್ ಆಲ್. ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್. ಮಾತೆಲ್ಲ ಬಾಯ್.